ಸ್ವಲ್ಪ ನೀರು ಬಂದಿದೆ. ಹಾಯ್ ಫ್ರೆಂಡ್ಸ್, ತುಲೆ ನಮ್ಮಲ್ಪ ನೀರು ಬರೋದುಂಡು. ಸುದೇಟ್ ಜಾಸ್ತಿ ಆವೊಂದುಂಡು. ಮುರಂದ್ ಬೊಕ ಬರ್ಸ ಬತ್ತನ್ಲ ಬತ್ತಿಜ್ಜಾನಿ, ನೀತ್ ಸ್ಟಾರ್ಟ್ ಆಂಡ್. ಲಿಶು ತಗೊಂದಿಲ್ಲ ಅಲ್ಲಿ ನೀರ್ನ, ಭಾರಿ ಖುಷಿ ಆವೊಂದುಂಡು ಅಲೆಗ್. ಮೂಲು ಇಂಕು ಪೋಡಿಗೆ ಆತಂದು. ಹಾಯ್ ಪಲ್ಲೆ ಲಿಶು, ನೀರು ಬತ್ತನಲ್ಲಿ. ಜಿಜ್ಜಿ ಗೊಬ್ಬವೆ. ಓ ಫುಲ್ ಆತುಂಡು. ಎಂಕ್ಲ ಅಂಚಿ ಪೋಪುನಂಚನೆ ಇಜ್ಜಿ. ಮುಲ್ಪನೆ ಪರಶುರಾಮನ ಕಟ್ಟೆದಡಿನೆ ಬೈದನೆ. ಪೋಚಿ ಶೀತ ಉಂಟು, ಶೀತ. ಫುಲ್ ಕಜವು ಪೋವೊಂದುಂಡು. ಸ್ವಚ್ಛ ಭಾರತ. ಬಂದಾಯ್ತು ಕ್ಲೀನ್. ಸರಿ ಆಯ್ತು. ನನ್ನ ನಮ್ಮ ಎದುರು ಕಂಡಾಗ ಬತ್ತನ ಬುಕ್ಕ ನಮ್ಮನೆ ಬರ್ಪುನು, ಪೋಡಿಗೆ ಆಪುಂಡು. ಬರ್ಪುನೆ ಬೊರ್ಚಿ ಬೊರ್ಚಿನ ಪ್ರೇ ಮನ್ಪುನೆ. ಪ್ರೆಗ್ನೆಂಟ್ ಇಪ್ಪುನಗ ಒರ ಬೈದು, ಅವೇ ಫಸ್ಟ್ ಏನು ಕೈಕ್ ದುಂಬು ಬರಂತು ನಮ್ಮ ಮುಟ್ಟುದಾಡೆ ಮುಟ್ಟ. ಆಂಡ ರೂಮ್ ತುಲ ಇವತ್ತಿನಿ ಅವೇ ಫಸ್ಟ್. ಮುಗ್ ಜಾಸ್ತಿ ಅನಾಗ ಎಂಕ್ ಪೋಡಿಗೆ ಯಾರು ಸ್ಟಾರ್ಟ್ ಆಪುಂಡು. ತುಲೆ ಫುಲ್ ಕ್ಲೀನ್ ಬರೋದು. ಅಲ್ಪ ಒಂಜಿ ಮರ ಪೋ. ಪಿರಾವು ನಾನು ಎಟ್ಟೆ ಪೂರ ಬತ್ತನ ಬೊಕ ನಮ್ಮ ರೂಮ್ ನಡೆ ಬಟ್ಟೆ ದೆಪ್ಪುಗಾಗೆ ಲಿಶು. ಎಂಕ್ಲ ಬೈಯಾಗ ಬರೊಂದುಲ್ಲ ಇತ್ತೆ, ನೀರು ಜಾಸ್ತಿ ಆತುಂಡು, ಮಿತ್ತು ಬೈದುಂಡು. ಯಬ್ಬೋ, ಎಕ್ಕಡ್ದಮ್ಮ ನೀರು ಫುಲ್ ಆತುಂಡು. ಸುದೇಟು ಏತು ಬೈದುಂಡು ಈಡೆ ಮುಟ್ಟ, ನಾನೇ ಕಾಣುದಿಲ್ಲ ಇದರಲ್ಲಿ. ಅಯ್ಯಮ್ಮ ಬಂದಿದ್ದಾರೆ ನೀರು ನೋಡಲಿಕ್ಕೆ. ಎಂತ ಹೆದರಿಕೆ ಆಗ್ತದೆ ಅಯ್ಯಮ್ಮ? ಹೆದರಿಕೆ ಆಗಿದೆ ನನಗೆ ಇವತ್ತು ಅಯ್ಯಮ್ಮನಿಗೆ ಇಲ್ಲಿ ರೂಮಿಗೆ ಬರ್ತದ ಅಂತ. ನಮ್ಮ ರೂಮಿಗೆ ಬರ್ಲಿಕ್ಕೆ ಇನ್ನು ಸ್ವಲ್ಪ ಇರುದು, ಅಲ್ಲಿವರೆಗೆ ಬಂದಿದೆ ಅಲ್ಲ. ಎಷ್ಟುಂಟು ಈಗ ನೋಡಿ ಮೆಟ್ಟಿಲು ಹಾಗಿದ್ರೆ ಮುಳುಗಿ ಇರಲಿಲ್ಲ ಕಾಣಬೇಕು. ಇರುವಲ್ ತಾನೆ ಅಂತ ಬಾರು ಒಂಚೇ ಲೆಕ್ಕಲ್ಲ ವೇಲ ತುಂಡು ತಾಲಿ ಎಲ್ಲ ಅಯ್ಯಮ್ಮ ಮೇರೆ ತೋಂದುಲ್ಲೇರು ಮೇಡಮ್. ಪೂನಾಗನೆ ಪೋಡಿಗೆ ಆಪುಂಡು ನೀರು. ಮುಲ್ಪ ಫುಲ್ ಆಂಡ್ ತೂಲೆ, ಕಡಿಜ್ಜಾಂಡ್ ಮುಲ್ಲೆ ಫುಲ್ ಆಂಡ್. ಕಡ್ ನಮ್ಮ ಆಡೆ ಬತ್ತಿತ್ತ ಅಲ್ಪ ಫುಲ್ ಆಂಡುತ್ತೆ. ನಾವಾಗ ಅಲ್ಲಿಗೆ ಬಂದಿದ್ದೆವು ಮಾರ್ರೆ, ಅಲ್ಲಿವರೆಗೆ ಬಂದಿದ್ದೆವು ಕೆಳಗೆ. ಹಾ, ಈಗ ನೋಡಿ ಅಲ್ಲಿ ನೀರು ಅಷ್ಟು ಇಷ್ಟ ಇರಲಿಲ್ಲ. ಅಂಚಿ ದೂರ ಮಗ ಅಂಚಿ ಪೋಡಿಂತ ಸೈಪು ಅಂಚಿ ಪೋಯಿ ಅಂಚಿ ಅಂಚಿ ಬುಕ್ಕ ಪೋಯಿ ಅಂತಿದೆ ಕೊಡೆ. ತುಲೆ ನೀರು ಏತು ಬೈದನು ಬಂದು ಜಾಸ್ತಿ ಬತ್ತುಂಡು. ಮಸ್ತ್ ಪೋಡಿಗೆ ಆಪುಂಡು ಪಂಡ ಮತ್ತೆ ಬಾಲೆ ಬರುಲ್ಲಲ್ಲ ತಂಚ ಬಾಳೆ ಉಂಡುಗೆ ಬಾಳೆನ ಮೂಲು ಯಾವುದು ಬಡಿಸಿ ಅಲ್ಲಿ ಇಟ್ಟಿದ್ದಾರೆ ಕಾಗೆಗಳಿಗೆ. ತೂಲೆ ಮುಂತಲೆ ಲಿಶು ಮುಂತಲೆ ಲಿಶು ಇತ್ತೆ ಎದುರು ಬತ್ತ ಮುಲ್ಪೊಂಜಿ ಪಿರವುಡು ಕಂಡಪುರ ನೀರು ಬೈದನಿ ಏನು ತೂಕ ಫುಲ್ ಜೋರು ಬರ್ಸ ಬತ್ತಾನೆ ಬತ್ತಾನ. ಮುಲ್ಪೊಂಜಿ ಕಂಡುಂಡು ಅಂದು ಫುಲ್ ನೀರು ಬೈದನು, ಕಂಡ ಫುಲ್ ಆತನು. ಮುರಂತೋಜೆ ಕಬ್ಬು ಕಂಡವು.